ಏರ್ ಪೂರ ಫಸ್ಟ್ ಟೈಮ್ ತೊಗೊಂಡ್ಲಾರ ಲೈಕ್ ಬುಕ್ಕ ಸಬ್ಸ್ಕ್ರೈಬ್ ಮಾಡಿ. ಹಲೋ ಹಾಯ್ ಏನು ಚಲರು ಮಾತಾಡಲ್ಲ ಇನಿ ಕಾಂಡೆ ತಿಂಡಿಗೆ ನಾನು ರೊಟ್ಟಿಲ ಸಾರ್ಲ ಮಂತಿರ್ತೆ ಮತ್ತೆ ಲಾಕ್ಡೌನ್ ಅಕ್ಕ ಇದರ ಬೇಗ ಪೋದು ಕ್ರ್ಯಾಬ್ ಕಂತೇರು 10 ಗಂಟೆ ಮೂರು ಕ್ಲೋಸ್ ಹಾಕ್ಕೊಂಡು ಅನ್ಸತ್ತೆ ಕ್ರ್ಯಾಬ್ ಕಂತೇರು ಏನು ಚೆನ್ನಾಗಿ ಕಿಚನ್ ತೂಪ ತಾರಾಯಿ ಖಾಲಿ ಎತ್ತಣ್ಣ ಅಂಚ ತಾರಾಯಿ ನಾಡೊಂದು ತೋಟಕ್ಕೆ ಬತ್ತ ತೂಡು ತೋಟಡು ಓವೆಡ್ಡು ತಾರಾಯಿ ತಿಕ್ಕೊಂಡು ಪತಂಪೋದು ಮನ್ಪೊಡುತ್ತೆ ನನಗೆ ಎಂಚ ಮನ್ಪುನ್ ಪಂದು ತೋಜಾದ್ ಕೊಡ್ತೇನೆ ಈಗ ಅಂಚನೆ ಈಸಿ ವೇಟ್ ಟ್ರೈ ಮನ್ಪಿ ಕೊಡೆಪುರ ಮಸ್ತ್ ಗಾಳಿ ಇತ್ತು ಮೂಲು ಅಂಚಾದ ಮಸ್ತ್ ತಾರಾಯಿ ಬೂರ್ದುಂಡು ಇಂದಟೆ ಓ ಅಂಡಲ ಒಂಚ ಪೆಜ್ಜೊಂದು ಪೋಪೆನ ಓವೆಡ್ಡೆ ಉಂಡವೆ ಕೂಲಿ ಬೇನೆ ಒಂದುಂಡು ಓಲ್ ಬೇನೆ ಒಂದುಂಡಪ್ಪ ಓಕೆ ದಾದ ತಿಂದಣ ಕಡ್ಲೆ ತಿಂದಣ್ಣ ತಿನ್ಪಿಂತೆಗೆ ತಿನ್ಪಿಂತೆಗೆ ಬುಕ್ಕ ದದ ಇರ ಸ್ಟ್ರಾಂಗ್ ಆಯ್ರನ ದದ ತಣ್ಣ ಕಾರ್ಗೆ ಓ ಬಾಬುಗೆ ತಾಯಿ ಪಾಪ ಪಾಪ ಎನ್ನ ಬಾಬುಗೆ ತಾಯಿ ಬಲೆ ಮುಲ ಜಂಪ್ ಮಂತ್ ಮಿತ್ವಲ್ ಮುಲ ಜಂಪ್ ಮಂತ್ ಮಿತ್ವಲ್ ದೇಖ ಜಾಪೂಜಿ ಇರ್ ಬಿಗ್ ಬಾಯ್ ಆತಾರ ಬಲೆ ಮಿತ್ ಬಲೆ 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 ಬೇಗ ಪೂರ ದಾದಾದ ಸ್ನೇಕ್ ಇಪ್ಕೊಂಡು ಕಬಾಬ್ ತಿನ್ನೋ ಒಂದು ಪೋಕೊಂಡು ಬಲೆ ಬಲೆ ಬೇಗ ಪೆಟ್ಕೊರ್ಪೆ ಅನ್ಬೋಕ ಬಡ್ಚಿ ಬಲೆ ಇದು ಕತ್ತಲೆ ಆತಿಜಿತ್ತೆ ದೊಂಬುಂಡು ಬಲೆ ಅರ್ಧದ ಮಲ್ಲತ್ ಮೀಡಿಯಮ್ ಸೈಜ್ದ ಇತ್ತೆ ಪೂರ ಮಲ್ಲ ಫ್ರೆಶ್ ಬರ್ಪೂಜಿಗೆ ಇಂಚನೆ ಮೀಡಿಯಮ್ ಸೈಜ್ ಅಂಚಿಂಚ ಬರೋಂಡು
ತಾಗೊಂಡು ಕೈ ಅಪ್ಪು ಪನ್ನಕ್ಕೆ ನೋಡು ಕ್ಯಾಪ್ತಲ್ಲ ಐತೆ ಕ್ಲೀನ್ ಮತ್ತೆ ನೆಕ್ಸ್ಟ್ ಆಯ್ತಾ ಒಂದು ಪೂರ ಇಟ್ಕೊಂಡತ್ತೆ ಇಂದೇನು ಒಂಚಿ ಇಂಚಿನ ಉಂಡಲ್ಲ ದಾದಣ್ಣ ಇಂಚಿನ ಅದು ಒಂದು ಆಯ್ತಾ ಒಂದು ಪೂರ ಚೂಪಿತೀನಿ ಕಟ್ ಮಾಡ್ತೀನಿ ಇಂಚ ಜೆಂಡ ಅವು ಮಸ್ತ್ ಶಾರ್ಪ್ ಇಟ್ಕೊಂಡು ಬಾಬು ನಂಚಿನ ಪೂರ ತಾಗೊಂಡು ಬೊಕ್ಕ ಅದೇಪ್ಪ ಇಂಚ ಇಂಚ ಗುದ್ದುದು ಒಂಚೂರು ತಾಗೋದು ಏಯ್ ಪತ್ತೆರ ಚೀ ಅವು ಸ್ಮೆಲ್ಲಪ್ಪು ತಾಗೊಂಡು ಶಾರ್ಪ್ ಇಟ್ಕೊಂಡು ಒಂದು ಆಯ್ತಾ ಕೂಲಿ ಶಾರ್ಪ್ ಇಟ್ಕೊಂಡು ಕಚ್ಚುಂಡು ಬಾಬುನ ಫ್ರೆಂಡ್ ಅಣ್ಣ ಅನ್ನಕ್ಕೆ ಕಚ್ಚೊಂದಿಚ್ಚು ಏನ ಡ್ರೆಸ್ ಪೂರ ತಾಗೊಡ್ಚು ವಾಸನೆ ಬರ್ಕೊಂಡು ಉಪ್ಪುಲಿಪ್ಪಿದೆ ಕೊಬ್ಲೆ ಪುಲಿ ಅಯ್ಯೋ ಫ್ರೆಂಡಾ ಇಲ್ಲಡಿ ಮಂತ್ ಪಾಡ್ವಾರ ನಿಂಕತೆಪ್ಪು ಇತ್ತೆ ಕ್ರ್ಯಾಬ್ ಪೂರ ದೆಕ್ಕ ದಾಂಡ ಒಂಜಿ ಬಾಜನಡ್ ಗ್ಯಾಸಡ್ ಅವು ಕ್ರ್ಯಾಬ್ಲ ಪಾಡ್ಲೆ ಬೊಕ್ಕ ಒಂಜಿ ಟೊಮೆಟೊ ಬೊಕ್ಕ ರೆಡ್ ಮೀಡಿಯಮ್ ಸೈಜ್ದ ನೀರುಳ್ಳಿ ಬೊಕ್ಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಉಪ್ಪು ಅರಶಿನ ಪೂರ ಪಾಡ್ದು ಗ್ಯಾಸಡ್ ದೀಲೆ ಬೇಯರ ನೀರು ಪಾಂಡಲ ಮಲ್ಲಜಿ ಜಂಡ ನೀರು ಬಿಡ್ಪುಂಡು ಬೊಕ್ಕ ಸ್ಟೀಮ್ಡ್ ಬೆಣ್ಣ ಟೇಸ್ಟಿ ಹಾಕೊಂಡು ಪುರಿಂಚ ಪಾಡಿ ಬೊಕ್ಕ ಒಂಜಿ ಲಿಡ್ ಮುಚ್ಚದು ದೀಲೆ ಅವೇನಾತೆಗೆ ಬೈಪುಂಡು ಯಾನತ್ತೆ ಕ್ರ್ಯಾಬ್ ಮಸಾಲ ಪಂಡ ಯಾನ್ ಪೌಡ್ರ್ ಮಂತಿಂದನೇ ಉಂಡು ಅಯ್ನ ಯಾ ಪಂಡಲ ಬ್ಲಾಗ್ ಮನ್ಪೋಯನ ಇತ್ತೆ ಒಂಜಿ ಅರ್ಧ ತಾರೆ ಇದ್ದು ತೊಂದೆ ಮುಕ್ಕಾಲು ಮಿಕ್ಸಿಡ್ ತಾರೆ ಇದು ತೊಂದರೆ ನಿಕ್ಕಿತ್ತ ಯಾನ ಮಂದ್ ಬೀತಿನ ಪೌಡರ್ ಉಂಡು ಐನೆ ಒಂಜಿ 2 ಸ್ಪೂನ್ ಪಾಡ್ವೇನ ಒಂದು ಪೌಡರ್ ಪಂಡ ಪೂರ ಸಾಮಾನು ತದ ಪೂರ ಎಂಕಲ್ ಪಾಡ್ವ ಐನೆ ಪೌಡರ್ ಮಂದ್ ದೀತೀನಿ ಯಾನ ಪಂಡ ಅರ್ಜೆಂಟ್ ಇತ್ತನ ಪೂರ ಇಕ್ಲ ಪಾಡ್ ರೇಟ್ ಹಾಕೊಂಡು ಕ್ರ್ಯಾಬ್ಗೆ ಮೀನು ಪೂರ ಹಾಪುಜಿ ಕೋರಿಗೆ ಒಂದು ಎತ್ತುಳ್ಳಿ ಚಿಕನ್ ಮಸಾಲನೆ ಇಂಚ ಕ್ರ್ಯಾಬ್ಗಳ ಒಂಚೂರು ಪಾಡ್ನೆ ತರಕಾರಿಗಳ ಚೂರು ಚೂರು ಪೂರ ಪಾಡ್ನ ಟೇಸ್ಟ್ ಹಾಕೊಂಡು ಒಂದೇನು ಮಸ್ತ್ ನೈಸ್ ಆದದ್ದು ಒಂದು ಟೈಪ್ ಒಂಜಿ ರೌಂಡ್ ಬತ್ತನ ಯಾವ ಇಂಕ ಒಂದು ಟೈಪ್ ಗಜ್ಜಿ ಬಿಜ್ಜಿ ಇದ್ದ ಲೆಕ್ಕ ಮಾಡ್ತಿರುತ್ತೆ ಅಂಚ ಮಾಡ್ತಾರೆ ಚೂರು ನೀರು ಪಾಡ್ದು ಸಣ್ಣ ಚೂರು ಇಂಚ ಮಂತ ಕಡೆದು ಐತೆ ಐನ ಒಂದು ಮಸಾಲ ಎಲ್ಲ ಬೇಯೋ ಒಂದುಂಡು ಐಕೆ ಪಾಡ್ದು ಬಿಡ್ಬೇನ ಮಸಾಲ ಐತೆ ಆಲ್ಮೋಸ್ಟ್ ಬೇಯ್ದುಂಡು ನಾನೈತೆ ಐಕೆ ಪಾಂಡ ಆಂಡ್ ಒಂದು ಇಂಚ ಮಂತಣ್ಣ ಬೇಗ ಹಾಕೊಂಡ ಟೇಸ್ಟಿ
ವರೆಂಚನ ಟ್ರೈ ಮಾಡ್ತೇವೆ ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಗಸಿ ಗಸಿದೆಲ್ಲ ಕಾಪಿ ಎಟ್ಟಾಪು ಮನದ ತುಲೆ ಈ ಶೋಕ್ ಒಂದು ಟೈಪ್ ಇಂಚ ಗಸಿ ಗಸಿದ ಲೆಕ್ಕ ಹಾಕ್ಕೊಂಡು ಒಂದು ಟೈಪ್ ಕ್ರ್ಯಾಬ್ ಸುಕ್ಕದ ಲೆಕ್ಕ ಮಸ್ತ್ ಟೇಸ್ಟ್ ಹಾಕೊಂಡು ಟ್ರೈ ಮಾಡ್ತೀವಿ ಮತ್ತೆಲ್ಲ ಇಂಚು ಪೂರ ಆಯ್ಬೇಕು ಅಲ್ಲಿ ಇಟ್ಟು ಪಾಡ್ದು ಮುಚ್ಚದಿಂಡೆ ಹಣ್ಣು ಸಿಮ್ಮಡಿ ಇಟ್ಪಾಡು ಪೊಲೆ ಫಾಸ್ಟ್ ಅದು ಇಂಚನೆ ಬಯ್ಯಾಡ ಮಂచి ವಾಕಿಂಗ್ ಮನ್ಪಗ ಅಂತ ಬಿದ್ದಾಡಿ ನಾನು ಏಪಲ್ಲ ವಾಕಿಂಗ್ ಮನ್ಪನಾಗ ತೂಪಿನಿ ಎಡ್ಡೆ ಒಂಜಿ ಸೀನರಿ ತೋಜುಂಡು ನಿಕ್ಲೆಗ್ ತೋಜಾಗ ಪಂದ ಮುತ್ತಲು ಒಂಜಿ ಬಾರಿ ತೊಲೆ ಬಾರದ ದೈ ಒಂಚೂರು ಬೆಂಡ ಆತಂಡ ರೋಡ್ಗಿಂಚ ಅಡ್ಡ ಆತನಪ್ಪ ಈಗ ದಾದಾಂಡಲ್ಲ ಸಪೋರ್ಟ್ ಕೊರೋಡು ಪೂಂಬೆ ಮಲ್ಲ ಉಂಡು ಮೋಸ್ಟ್ಲಿ ಮಲ್ಲ ಕೈಲಾಪುಂಡ ಅದಾನೆ ಅದೇ ಪೋಯ್ ಒಂಜಿ ಅಡ್ಡೆ ಸೀನರಿ ತೋಜವೇನ ನೀನು ಯಾಪಲ್ಲ ಎನ್ನೊಂದು ವಾಕಿಂಗ್ ಮನ್ಪನಾಗ ತೋಜೋಡು ಬಂದ ನೀನು ತೋಜವೇನ ತುಲೆ ಒಂದೇ ಸೀನರಿ ಮಸ್ತ್ ಶೋಕ್ ತೋಜ ನಿಂಗೆ ವಾಕ್ ಮನ್ಪನಾಗ ತುಲೆ ಒಂದು ಇತ್ತೆ ತುಯರ ಪೊರ್ಲು ತೋಜುಂಡತ ಅವೇ ಬರ್ಸ ಟೈಮ್ ಮಾಡು ಫುಲ್ಲ ನೀರು ಹಾಕೊಂಡು ಒಂದು ಟೈಪ್ ಫ್ಲಡ್ದೆಲ್ಲ ಕೆಂಕ್ಲೆ ಕ್ರಿಯೇಟ್ ಹಾಕೊಂಡು ಬರ್ಸ ಟೈಮ್ ಮಾಡು ಅಪ್ಪ ಗಾಡಿ ಕೊನೆರೆಲ್ಲ ಪೋಡ್ಗೆ ಹಾಕೊಂಡು ರೋಡ್ದ ಮಿತ್ತ ಪೂರ ನೀರು ಇಪ್ಪುಂಡು ಇತ್ತೆ ಖುಷಿ ಹಾಕೊಂಡು ತುಯ್ಯರ ರೈನಿ ಸೀಸನ್ ಅಂಟು ಫುಲ್ ಅಪೋಸಿಟ್ ಇಪ್ಪುಂಡು ಪೋಡ್ಗೆ ಹಾಕೊಂಡು ಪಗ ಮೂಲೆ ಪೂರ ಬೇಕು ತುಲೆ ಪೋಡ್ಗೆ ಪನ್ಪಿನ ಹೆಚ್ಚಿ ಪೋಯ್ ತುಲೆ ಒಂದು ಸೀನರಿ ಏತು ಶೋಕ್ ತುಲೆ ಮುಲೆ ಕುಲ್ಗ ಅಂದಾಪುಣ ಅತ್ತ ಶೋಕ್ ತೋಜುಂಡು ಅಲ್ಲ ಅರ್ಲಿ ಮಾರ್ನಿಂಗ್ ಅಂತೂ ಮಸ್ತ್ ಬರ್ಡ್ಸ್ ಪೂರ ಸೌಂಡ್ ಮಂತೊಂದು ಇಪ್ಪುಂಡು ಮಸ್ತ್ ಶೋಕ್ ಸೌಂಡ್ ಮುಂದೆ ಇತ್ತಲೆ ಸೀನರಿ ಈತು ಶೋಕು ಅಂಚೆ ಸೈಡ್ ಗದ್ದೆದ ಲೆಕ್ಕ ತೋಜುಂಡು ಅಂಡ್ ಅವು ಪೂರ ಗದ್ದೆ ಇತ್ತು ಫುಲ್ ನೀರೇವು ಮಸ್ತ್ ಡೇಂಜರ್ ಪ್ಲೇಸ್ ಒಂದು ರೈನಿ ಸೀಸನ್ ಫುಲ್ ಒಂದು ಪೂರ ನೀರೇ ಅದಿಪ್ಪು ಕವರ್ ಅಪ್ಪು ತುಲೆ ಈತು ಶೋಕು ಸರಿ ಡೇಂಜರ್ ಪ್ಲೇಸ್ ಇಂಚನೆ ಟ್ರೈ ಮನ್ಪಗ ಬಂದ ಪೇಪರ್ ಬೋಟ್ ಮಂತೊಂಬತ್ತೆ ಯಾನ ಒಂದು ನಮ್ಮನ ಚೈಲ್ಡ್ಹುಡ್ ಮೆಮೊರೀಸ್ ಹೆಂಗೆ ಖುಷಿ ಒಂದಿತ್ತಂತಲೆ ಬೋಟ್ ಸೈಡ್ ಪೋಂದುಂಡು ದುಂಪುರ ಕಾಂಪಿಟಿಷನ್ ಮಂತೊಂದಿತ್ತ ಇಲ್ಲಿ ಪುನಗ ಗಮ್ಮತ್ತ ಒಂದಿತ್ತಂಡು ಎಡ್ಡೆ ಸೀನರಿ ಎಡ್ಡೆ ಗಾಳಿ ಖುಷಿಯ ಒಂದುಂಡು ಬಾಲೆಗೆ ತೋಜಾರ ಪೋಯ್ಜಿಂದೇನು ಬೊಕ್ಕಾಯಿ ಇಡೇ ಪೂರ ಬತ್ತಂಡ ಪೋಡ್ಗೆನೆ ರಿಸ್ಕಿ ಚಾಯನೊಂಚೂರು ಹಂಚಿ ಬಿಡ್ದು ನಾನು ಹೊರ್ತಿಗೆ ಬತ್ತೆ ಖುಷಿ ಅಂಡ್ ತೂದು ಪೊಯ್ರ ಮನಸ್ಸಿಗೆ ಒಂದಿಜ್ಜಿ ಬೋಟ್ ತಲೆಗೆ ಹೆಚ್ಚಿನ ನೇಚರ್ದ ಗಿಫ್ಟ್ ನಮಗೆ ಪೂರ ತೋಟಕ್ಕೆ ಬತ್ತೆ ದಾದ ಅನ್ಗೊತ್ತಜ್ಜಿ ಒಂಜಿ ಬಾರದ ಕೈಲಿ ಬೂರ್ದುಂಡು ಆಯ್ತು ಕೈಲ್ಲ ಆ ತೆಡ್ಡೆ ತಿನ್ನಕ್ಕೆ ತೋಜುಜಿ ತೂಕ ಕೈ ತಲುಪುದು ಓ ಅದ ನೀರು ಹೆಜ್ಜ ಅಂದ್ರೆ ಒಂದು ಸೈಜ್ ಈತೇನ ಅದನ್ನೇ ಎರಡು ಶೋಕ್ ಉಂಟು ಎಡ್ಡೆ ಉಂಡಪ್ಪ ತೂಕ ಒಂದು ಪರ್ಂದಂಡ ಈ ಜನ ಇಂದಟ್ಟು ಪೂರ ಮಸ್ತ್ ರೆಸಿಪಿ ಮನ್ಪೇರ ಹಾಕೊಂಡು
ನೆತ್ತ ಕೈಪುಲ ಎಡ್ಡೆ ಹಾಕೊಂಡು ಸುಕ್ಕ ಪೋಡಿ ಬುಕ್ಕೊಂಜಿ ಸ್ವೀಟ್ ಮನ್ಪೇರು ಅವಲ ಎಡ್ಡೆ ಹಾಕೊಂಡು ತೂವೊಡಿತ್ತೆ ಕಟ್ ಮಂತು ಕೊನೋಡೆ ಎಂಕಿತ್ತೆ ಇಟ್ಟುಂಡು ಮುಂಚೆನೆ ಪೇರ್ಲೆ ಮರ ಕೈತಲ್ಲಿ ಬತ್ತೆ ಪೇರಲೆ ಮಿನಿ ಉಂಡ ತೂಕ ಬಂದ ಒಂದೊಂಥರ ಕಸಿ ಮರ ಮಸ್ತ್ ಕಾಯಿ ಹಾಪೋಡು ಇತ್ತೆ ಮೋಸ್ಟ್ಲಿ ಸೀಸನ್ ಇಪ್ಪೋಡು ಅಂಚದು ಮಸ್ತ್ ಉಂಡೊಂದು ಮರಟ್ ಅಂಡ ಮಸ್ತ್ ಪಂದಾಪಿನ ಮುಟ್ಟ ದಿಯರ ಪೂಜೆ ಇಂಕಲೆಗೆ ಅವು ಒಂದು ಪಕ್ಕಿ ಪನ್ಪೆರತ್ತೆ ಅವು ಪೂರ ತಿಂದು ಪೋಪುಂಡು ತುಲೆ ಅವಳು ಜೀತು ಮಲ್ಲ ಆತಂಡು ತಿಂದು ಪೋತುಂಡು ಕಾಯಿ ಆತ ಟೇಸ್ಟ್ ಇಪ್ಪುಜಿ ಪಾರ್ದ ಪೂರ ಒಂದು ಬಾವೆಲಿ ಪನ್ಪೆರತ್ತೆ ಅವು ಪೂರ ತಿಂದು ಖಾಲಿ ಮನ್ಪುಂಡು ಅದ ಮಿತ್ತು ಅಂಜಿ ಉಂಡು ವೈಟ್ ದೆಪ್ಪುನು ಒಂದು ಕೋಲ್ಡ್ ಆಪುಂಡ ಅಂದು ಟ್ರೈ ಮನ್ಪೆರ್ತೇನೆ ಪಕ್ಕಿಲ್ ಪೂರ ಮಸ್ತ್ ಬರ್ಪ ಮೂಲು ಬೇತೆ ಬೇತೆ ವೆರೈಟಿ ಇದ ಚಲ